ಮನದ ದುಗುಡವ ನೀಗಿರೀಗ ಮನದ ದುಗುಡವ ನೀಗಿರೀಗನೋ ತನಯನಿಂದೇ ಪೊರೆದ ನಿಮ್ಮನು ತನಯನಿದೆ ಪೊರೆದೆ ನಿಮ್ಮನು ಅನವರತನ ರಾಕ್ಷಸುವೆನು ದಣಿಯೇ ನಾಧನ್ಯ ದಣಿಯೇ ನಾಧನ್ಯ ತನಯನೇದೆ ಪೊರೆದ ನಿಮ್ಮನು ಈರನ ಋಣ ಸಂದಾಯ ಮಲ್ತೆ ಅಂದು ಎನ್ನೊಡ್ಚಿ ಕರ್ತವ್ಯ ಪಂಪಿನೇನು ಯಾನು ಮಲ್ತೆ ಧರ್ಮನು ಒರಿಪಾವನಾರೀರು ಧರ್ಮದ ರೂಪಡು ಯಾನು ಬರ್ತದೆ ಇರೇನು ಒರಿಪ ಏನಿರೇನು ನೋಡ್ಚಿ ಆಂಡ ಜೀವ ರಕ್ಷಣೆ ಪಂಪಿನೋ ಏನು ಆದ್ಯ ಕರ್ತವ್ಯವಾದುಂಡು ಅರಸುಲೆ ಮಗಲೆಕ್ಕ ತಾಂಕೇರಿ ಅಂದು ಯಾನಿರೇನು ಅಮ್ಮೇರ ಲೆಕ್ಕನೇ ಏತುಯೇ ಅಮ್ಮೇರೇನು ಮಗೆ ರಕ್ಷಣೆ ಮಲ್ಪನು ಮಲ್ಲ ವಿಷಯನ ಬನ್ಲೆ ಹಬ್ಬ ಎನ್ನ ಪಾಲ್ದ ದೇವರು ಬತ್ತ ಲೆಕ್ಕ ಬರ್ತದೆ ನಾನು ಒರಿಪಾಯ ಪಣ್ಣರು ಯಥಾರ್ಥ ಪಾತೆರ ದೇವರಿನ ದಯೆ ಪಂಡ ದೇವರೇ ಬತ್ತದು ಭಕ್ತಾನಿಕ್ಕೆ ಇಂಚ ಅನುಗ್ರಹ ಮಲ್ಪ ಎಂದು ಪಂಪನ ಕ್ರಮ ಐತಿ ಅಂಡ ವಾರೂಪಡ ಅಂಡಲ ನಂಕ ಸಹಾಯ ದೇವರ ಕೊಲ್ಪೇರಿ ಇತ್ತ ನಿನ್ನ ರೂಪಡು ದೇವರನ ಅನುಗ್ರಹ ಎಂಕ ತಿಕ್ಕಂಡು ಜೀವ ಒರಿಯುಂಡು ಅರಸುಲೆ ಎನ್ನ ಬದುಕು ಸಾರ್ಥಕ ಅಂಡ ಈ ಕಾಡತಾದಿರ್ ನಮ್ಮ ಅಂಚನೆ ಪಾತಿರೊಂದಿತ್ತನ ಏರಣ್ಣ ಬೇತೆ ಎನ್ನದು ವಾರೂಪಡಲ್ಲ ವಿಕ್ರಮೆ ಸೂರ್ಯ ಬತ್ತದು ಪಾಡಿಯಲ್ಲ ಪಾಡ್ವಿ ಬಾರಿ ಬಾರಿ ಮಲ್ಲ ಸೀಂತ್ರಿ ಎದುರುದೊಂಜಿ ಪಿರ್ರಾವುಡುದೊಂಜಿ ಅವು ಗೊತ್ತಾನಗ ಪೊರ್ತಾಂಡಯ್ಯ ಎಂಕ್ ಆಂಡ ದಾದ ಮಲ್ಪನು ಬನ್ನಿ ಅರಸುಲೆ ಈ ಪೊರ್ಚುಗು ಕಾಡ ತಾದಿ ವಿಂಚನೆ ನಮ್ಮ ಪಾತಿರಿನಾಂಡ ఆయన చేలలకు ఉల్లేదు ಕೆಲವು ಜನ చెబికొరదు కేంద్రది అంచనే పోతు పనుకునకు ఉల్లేదు ఐడుదార ఈ ಒಂಜಿ ಕಾಡ ತಾದಿನ ಪಾತೆಯನ್ನು ಬಟ್ಟಿ ಅರೆಮನೆಗೆ ರೋದನ ಕೇಳದೆ ಗೋದೆಯ ನಲ್ಲೆಯ ರೋದನ ಕೇಳದೆ ಗೋದೆಯ ಕಲ್ಲಾದೆಯ ನೀನು ಕುಲ್ಲರ ಕುಗಕವು ಕಲ್ಲಾದೆಯ ನೀನು ಕುಲ್ಲರ ಕುಗಕವು ಸೊಲ್ಲಿಸಲರಿಗಿಲ್ಲವಾಯಿತು ಭವಿತಾ ಗಿಲ್ಲವಾಯಿತು ಭವಿತಾ ಶಂಕರ ಕಲ್ಲಾದೆಯ ಕುಲ್ಲರ ಕುಗಕವು
కొరగజ్జల హిరల కైబడి ఇంకరండి పుట్టినిచ్చిన చౌకలు కల్లాదు పోయిదురు ఏరు మాతల కల్లాదు పోయిదురు దాయి కర్మ భూమిలో బతుకోడు వాపు సాధనకు పడదు యాన బతుకోడు ಎಲ್ಲ ಬದುಕ ಪಲ್ಪುನ ಜೋಕ್ಲೆ ಯಾನ ಬುಲಿತೆ ಬಂದು ನಿಕ್ಲು ಬುಲಿಪೇರೆ ಬಲ್ಲಿ నిక్లించేని చేతుంది ఇప్పుడు నిక్లించేని అన్న మానవం ఇప్పుడు నిక్ల పలుపుడిచిన పాత్రకి నచ్చిన తాకత్తి ఇంకించి అమ్మాదులు ఎప్పుడు వచ్చిన ఓకులు వచ్చిన యోగ్యతలు ఇంకించి మణిపూర్చి చెప్పులే నిక్కులు చేతో నిప్పులే నిక్కులు మానో నిప్పులే అన్ని గారి పేరు మణి పొందుకులేవా భాగీరథి పాతిరొచ్చి జోకులు చేయదేరు ನಿನ್ನ ಅವಸ್ಥೆ ತೂದಾನಗ ಎನ್ನ ಮನಸ್ಸುಗಾಪಿನ ಬೇನೆ ಏತಿ ಎಂಚಾಂದು ಪಣೀರೆ ಸಾಧ್ಯ ಇಜ್ಜಿ ಈ ಒಂತೆ ಸಮಾಧಾನ ಮಲ್ತು ನೋಡು ಓಲು ಸಮಾಧಾನ ಇಂಚನೇ ಈ ಬುಲ್ತೊಂದಿತ್ತಂಡ ಪರಿಹಾರ ಉಂಡ ನಾನೆಲ್ಲ ಪರಿಹಾರ ಕಲ್ಲಕ್ಕೆ ಜನ್ಮ ಕೊರಿಯಾಗೆ ಪಂಪೇರ ಐದು ಕೇಳಿದ್ಯಾನ ಕೆತ್ತಲೋಡು ಅಂದಿಯ ದೇವರಿನ ದಯೆ ದಾಂತ್ಯ ಪೋಂಡು ದಾಯಿಗಂದಿ ಇಂಕ ಅರ್ಥ ಪುಜ್ಜಿ ಐಡ್ದಿಯ ನಾನು ದೇವರಿ ಈ ಪಣೆ ಕೊನತ್ತುವೆ ನಂಡ ಅಂಚ ಪಣ್ಣೋಡ್ಚಿ ಎನ್ನಲೆಕ್ಕ ಪ್ರಾಯ ಸಂದಿನಾಯಿಗೆ ಬುಡದಿ ಕೈತಾಲು ಬೋಡು ಜವ್ವನತಿಗೆಡೆ ಆಣಗು ಪೊಣ್ಣು ಬೋಡು ಒಂದು ತೋಜುನಿ ಪ್ರಾಯ ಸಂದದಾನಗ ಕೈಪತ್ತಿನ ಬುಡದಿಯೇ ಕೈತಲ ಬೋಡು ಒಂದು ತೋಜುಂಡು ಆಡಲ ಯಾನು ಈಲಡೆ ಬತ್ತದ ದಾದ ಪ್ರಯೋಜನ ಉಂಡು ಪನ್ಲೆಗೆ ಅಂದಾ ನಿಕ್ಕೊಂಜಿ ಸಮಾಧಾನದ ಸಾಧಿ ಅನ್ ಪಣ್ಪೆ ದಾನೆ ಮೂಲೆ ಇತ್ತಂಡ ಅವನೇ ಎಣ್ಣದು ನಿಕ್ಕ ನನ್ನಲ ತರಬೇಚ್ಚ ಹಾಕಲು ಸಾಧ್ಯತೆ ನಮ್ಮ ಉಂಟು ಯಾಗೆ ಬದುಕು ಅಮ್ಮ ಮನದದು ಗುಡವರಿತೆನು ಅಮ್ಮ ಮನದದು ಗುಡವರಿತೆನು ನಿಮ್ಮ ಪೊರೆಯುವ ಭಾರಗೇನದು ನಿಮ್ಮ ಪೊರೆಯುವ ಭಾರಗೇನದು ಸುಮ್ಮನಿಗಲಿ ಪೊರಡಿ ಜೊತೆಗಲಿ ಕರವ ಮುಗಿವೆ ಪೊರಡಿರಿ ಅಯ್ಯೋ ದೇವರೇ ಆರಟ್ಟು ಕಲ್ಲು ಯೋಕಲು ಎಂದಿದೆ ಅರಸುಲೆ రాణి మనస్థితి ఇంకా అర్థం ఈ పరిస్థితి ఆ విక్రమే వలాళ్ళ బతుకున సూర్యపాడదు నిక్ల నిర్వేర్ల కెరుದು ಪಟ್ಟದ ಮನೆಟ್ಟುಕೊಳ್ಳ ಆಸೆಡು ಬರ್ವಿ ಯಾನಾನಿ ಬಂತ ಜನ ಬುರ್ಚಿ ಎಂದು ಅಂದು ಕೆಲವು ಸರ್ತಿ ಬುಡದಿ ಪಾಡಿನ ಪಾತ್ರೆ ಕೇಳಂದೆ ಇತ್ತಂಡ ಇಂಚ ಆಪುಂಡು ದ್ರೋಹ ಕೇಳೋಡಿಲ್ಲ ನಿಕ್ಲ ನಿರ್ವೇರ್ನ ಜೀವರಕ್ಷಣೆ ಮಲ್ಪಿನ ಜವಾಬ್ದಾರಿ ಐಕ್ ಬೋಡಾದು ಎನ್ನೊಟ್ಟಿಗೂ ನಿಕ್ಲು ಇರುವೆರ್ಲ ಬತ್ತರ್ನಾಂಡ ಯಾರು ನಿಕ್ಲು ರಕ್ಷಣೆ ಮಲ್ಪ ಬರ್ವರಿ ಇತ್ತನೆ ಪಿತಾಡ್ಲೆ ಮೂಲುಂತೀರೆ ಬಲ್ಲಿ ಆಯ ಪಣ್ಪುರಿ ಓಡ್ಗೆನ ಆ ಲೆತೊಂದು ಪೋಪೆನ ಉಂಡ ನಾಗ ಅಪ್ಪ ನಾಗ ಇಲ್ಲ ಈ ಲೆತ್ತಿನ ಅಡಗಿ ಯಾನ ಬರ್ಪೆ ಎನ್ನ ಈ ಕೊಂಡಾಟದ ಕುರ್ಲೆಲ್ಲಿ ಏರು ತೂಪು ನಕುಲು ಯಾರು ತುಪ್ಪ ಈ ತೂಪನ ಯಾರು ತುಪ್ಪ ಆಯ್ತು ಬಿ ಎನ್ನ ಜೋಕುಲು ಈ ತೂಪನ ಯಾರು ತುಪ್ಪ ಉಂಡ ಯಾರಂತ ಪೊರ್ತಗು ಮೀ ಪಾವುಡು ಐಕ್ ಪುರ್ಪ ದಿಯೋಡು ನೀರು ಮೈತು ಪುರ್ಪದಿಯೋಡು ತುಡರು ಪತ್ತಾವಡು ದಯೆ ತುಡರು ದಾಯೆ ಏರ್ಲ ಇಚ್ಚೇರು ನತ್ತು ಅಯೂರುಲ್ಲಿಗೆ ಮಾತೇರನ್ನ ಕಾಪುನೈ ಅಯ್ಯೋ ಅಜ್ಜೆ ಕೊರಗಜ್ಜೆ ಎನ್ನಲ್ಲಿಪ್ಪಗೆ ಮುಟ್ಟಲು ಹೋಗ್ಕೊಂದು ಬೈದಿನ ಎತ್ತು ಆಡಲ ಬೋರ್ಡು ತುಡರ ಪತ್ತಾಲ ಆನೆ ಎನ್ನಿದು ಎನ್ನ ಜೋಕ್ಲಂತ ಏರ ಬೋಡಾದು ಪೊರ್ತುಗು ಬೇಲೆ ಮಲ್ಪೋಡು ಆಯ್ ಮಲ್ಪೆಗೆ ಬೇಲೆ ಮಲ್ಪೆಗೆ ನಮ್ಮ ಪೋಯ ಎಷ್ಟು ಸರ್ತಿ ಮಲ್ಪ ಅರಸುಲೆ ದಾದಾ ಬಿದಾಡುವರ
ಓಹೋ ಈಲಿತ್ತಿನತ್ತ ಆ? ಜೋಕುಲೆನು ತೋಡು ಬಗ್ಗ ಏನು ಪಂಡಿ ಲೆಕ್ಕ ಎಂಕ ಅಧಿಕಾರ ಅಂದು ಬುಡ್ಚಿ ಅಧಿಕಾರ ಆಹಾ. ಅತ್ತಿ ಆ, ಮೂಲು ಮಲ್ಪನ ಕೆಲಸ ಉಂಡತ್ತ ಆ, ಅವತ್ತಂದೆ ಆ. ರಾಜ್ಯ ಅರಾಜಕತೆ ಆಯರೆ ಬಲ್ಲಿ ನಿನ್ನ ಗುಣ ಸ್ವಭಾವ ನಡವಳಿಕೆ ತೋನಗೆ ನಿಕ್ಕೆ ಅಧಿಕಾರ ಕೊರಂಡ ಹಾವು ಒಂದು ತೋಜು ಎಂಕ ಅಧಿಕಾರ ಮಗಿ ಮಗಿ ಎಂಕ ಅರಸುಲೆ ದೊರೆತನ ಪಡೆಯಲು ಎನಗೆ ಯೋಗಿತವಿಲ್ಲ ಕೊರತೆಯ ಗದ ತೆರೆದಿಗೆ ಪೊರೆಯುವೆ ನಿಮ್ಮನು ಪೊರೆಯುವೆ ನಿಮ್ಮನು ಇರಬೇಕು ಕೆಲ ದಿನ ಮರೆಮಾಚಿಕೊಂಡು ನೀವು ದೊರೆತನ ಪಡೆಯಲು ಎನಗೆ ಯೋಗಿತವಿಲ್ಲ ದೊರೆಯೇ ಮುಲ್ತ ಅರಸ್ವಾವಡು ಒಂದು ಪಣಂದುಲ್ಲರು ಆ ಯೋಗ್ಯತೆ ನೀ ಕುಂಡು ಒಂದು ಯಾನ ಎಣ್ಣಿ ಎಂಕ ಬುಚ್ಚಿ ಯಾನ್ ಅರಸ್ವಾಪಿನ ಎತ್ತು ಅರಸ್ವಾಪಿನ ಯೋಗ್ಯತೆಗೆಲ್ಲ ಎಂಕಿಜ್ಜಿ ಐಕ್ ಬಿಡದು ನಿಕ್ಲೇನು ಪೊರ್ಲುಡು ತಾಂಕ್ವೆ ಇರೇ ಅರಸ್ವಾದಿ ಪೋಡು ಆಂಡ ಆಂಡ ಅರಸುಲೆ ನಿಕ್ಲು ಇರುವೇರ್ನ ಜೀವೋಗ ಆಪತ್ತುಂಡು ಮೂಲೆ ನಿಕ್ಲು ಇತ್ತರನಂಡ ಆಯ್ ವಿಕ್ರಮೆ ಅವ ವಾಪುರ್ತುಡು ಬರ್ಪೆ ವಾಪುರ್ತುಡು ಬೋಪೆ ವಾಪುರ್ತುಡು ಕೆರುವೆ ಪನ್ಪಿನೇನು ಯಾನು ಪಣಿಯರ ಸಾಧ್ಯಜ್ಜಿ ಐಕ್ ಬಿಡದು ನಿಕ್ಲಿನ ಅಜ್ಞಾತ ಸ್ಥಳೊಟ್ಟು ಯಾನು ನಿಕ್ಲಿನ ರಕ್ಷಣೆ ಮಲ್ಪೆ ಭಾರಿ ಗುಟ್ಟ ಹುಟ್ಟುಡು ನಿಕ್ಲಿನ ರಕ್ಷಣೆ ಮಲ್ಪೆ ಬಂಗೊಂಡತ್ತ ಏನೊಟ್ಟಿಗೆ ಬರುವಾರಿ ಎನ್ನ ಜೋಕುಲೆನು ಬಲೆ ಎನ್ನ ಬಲೆ ಜೋಕುಲೆನು ಯಾರು ಯಾರು ತರುಣಿಗಾಮಿನಿ ಕರಿಯನ ಸುತೆ ತರುಣಿ ಕಾಮಿನಿ ಕರಿಯನ ಸುತೆಗೆ ಭರಿತ ತೋಷದಿ ಪೊರಟಳು ಭರಿತ ತೋಷದಿ ಪೊರಟಳು ತೋಷದಿ ಪೊರಟಳ ದಿನಾಕ ಆ
ಕಾಮಿನಿ ಕುರು ಸುತೆ ಕರಿಗನ ತೋಷದಿ ಆ ಸ್ವಾಮಿ ನೀವೇ ಹಿರಿಯ ರಕ್ಷಣೆಯನ್ನು ಮನ್ಪುಲೆ ನಮ್ಮ ಎಣ್ಣೆಲೆಕ್ಕ ಜೀವನ ಪನ್ಪುಡ ಉಪ್ಪುಜಿ ಅವು ಬತ್ತಿಲೆಕ್ಕ ನಮ್ಮ ಸ್ವೀಕಾರ ಮನ್ಪುಡುಗೆ ಪರಪುನಂಚಿತ್ತ ನೀರುಗಳ ಜೀವನ ಅಂದು ಪಂಡೀರಿ ಮನುಷ್ಯನ ಬದುಕುಗಳ ಜೀವನ ಅಂದು ಪಂಡೀರಿ ನೀರೊಂಜಿ ಓಲಾ ಪುಟ್ಟುನಿಗೆ ಓಲಾ ಪರಪುಣಿಗೆ ಹೋದು ಕಡಲನ್ನು ಸೇರುಂಡಿಗೆ ಅಂಚಿನ ಮನುಷ್ಯನ ಜೀವನಲ್ಲ ಓಲಾ ಪುಟ್ಟುವೀರು ಓಲಾ ಬದುಕುವೀರು ಓಲಾ ಸೈಪೀರು ದಾಯಿಗಿ ಪಾತಿರನ ಪಂಡೆ ಕಾರಣ ಉಂಡು ಕಾಡಗುರ್ಕಾರ್ಯ ಕರಿಯನ ಮಗಳಿಯಾನು ಕಾಮಿನಿ ಪನ್ಪುಣ ಪುದರ್ನ ದೀದು ಈತ ಮಲ್ಲಾಣಿಟ ತಾಂಕೊಂದು ಬತ್ತೀರಿ ಎನ್ನ ಅಪ್ಪಾಜಿ ಎನ್ನ ಅಜ್ಜಿರು ಮಾದಯ್ಯಿ ಎನ್ನ ಅಜ್ಜಿ ಗಂಗು ಪಂದು ಎನ್ನನ್ನು ಮೋಕಿಡು ತಾಂಕೊಂದು ಬತ್ತೀರಿ ಎನ್ನ ಅಪ್ಪಾಜಿ ತೀರ್ಪೋಯಿರು ಐದು ಬುಕ್ಕ ಪ್ರೀತಿಡು ತಾಂಕೊಂದು ಬತ್ತೀರಿ ಆತು ಮಾತ್ರ ಬುಕ್ಕೊಂಜಿ ವಿಷಯ ಉಂಡು ಇಂಚಿ ಪಕ್ಕು ರಡ್ಡಿ ಜೋಕುಲು ತಿಕ್ಕೀರು ಮೆಗ್ಗೇರ್ ಲೆಕ್ಕ ತಾಂಕೊಂದು ಬತ್ತೆ ಅಕ್ಲಿಗೆ ಒಯ್ಯ ರೀತಿಯ ಕೊರತೆ ಅವರಲ್ಲಿ ಪನ್ಪುಣ ಉದ್ದೇಶನದಿ ಒಂದು ಗುರುಮಟ್ಟಕ್ಕೆ ವಿದ್ಯಾಭ್ಯಾಸ ಕಲ್ಪನೆ ಸಲದ ಕಡಪುಡು ಕೊರಿಯರು ಚಂದನೆ ನಂದನೆ ಪನ್ಪುಡ ಪುದರಣಿ ದಿಯೇರು ಇನಿತ ದಿನ ತುತ್ತೈತ ಬಲ್ತು ಬಿದರ್ದುಂತದೆ ದಾಯಿ ಗೊತ್ತಾಂಡಿ ಗುರುಮಟ್ಟಕ್ಕೆ ಪೋಡು ಮೆಗ್ಗೇರ್ಲೇನ ತೂಡು ಕಾಳಭೈರವೇಶ್ವರನ ದೇವಸ್ಥಾನಗಳೇ ತಂದು ಪೋಡು ಪನ್ಪುಣ ಉದ್ದೇಶನದಿ ಒಂದು ಪಿದರ್ದುಂತಿನ ಅಲಿಯ ಮುಲ್ಪನೆ ಪಾತೇರೊಂದು ತಡಮನ್ಪುಣದಾಯಿ ಆಯ್ನತ್ತೆ ಬೇಗ ಗುರುಮಟ್ಟ ತಂಚಿ ಪೋಪೆ ಮಾಡದೆ ಮನಸ್ಸಿಲಿ ಬೆಳೆದಿಗೆನು ಮಾಡದೆ ಮನಸ್ಸಿಲಿ ಬೆಳೆದಿಗೆನೋ ವಿದ್ಯೆಯ ಕಲಿಯಲು ಓಡುತ್ತ ಬಂದೆ ಗುರುಮಠಕ್ಕೆ ಓಡುತ್ತ ಬಂದೆ ಗುರುಮಠಕ್ಕೆ
ಗುರುಮಠಕ್ಕೆ ಆ పవిత్రమైన ఉన్నాడు అవేద్యన పుట్టుండేది ఆండాకు నెమ్మది ఇప్పటి మన ఆండ వైకల కొరత ఇప్పర మళ్ళీ తూలకే గురుకుల పాత్రవంత నేర్పడానికి జనని జన్మభూమిశ్చ జాహ్నవిచ జనార్దన జనక పంచమశ్చైవ జకారో పంచదుర్లభాన్ జకారులు కూడి రంగిన ఐను వస్తువులు ఏకకాలుడు ఏరిగలా తిక్కుచికి అವು ತಿಕ್ಕೊಂಡಿತ್ತನಾಂಡ ಆತೆ ಪುಣ್ಯ ಪಡೆದ ಪುಟ್ಟಣಿಗೆ ತೂಲಗೆ ಕೆಲವರಿಗೆ ಅಪ್ಪೆತ್ತಿನ ಅಮ್ಮೆತ್ತಿನ ಜನ್ಮಭೂಮಿ ಇಪ್ಪುಜಿ ಜನ್ಮಭೂಮಿ ಪರಿಹರಿಗೆ ನಿಗದಿ ಅವಸ್ಥೆ ಇಪ್ಪುಜಿ ನಿಗದಿ ಅವಸ್ಥೆ ದೇನದ ಇಪ್ಪುಜಿ ಸಾಧಾರಣ ವಂಜಿಕೊರತೆ ಇಪ್ಪುನು ಅಂಚಿನ ಗಜ ನಿಮ್ಮನು ಕೈಡು ಹರುಷವಾಯಿತು ಹರುಷವಾಗಿತು ಸಗಜ ನಿಮ್ಮನು ಕೈಡು ನಾವು ಕಾಳ ಭೈರವನಿರುವ ದೇಗುಲಕೀದು ಕಾಳ ಭೈರವನಿರುವ ದೇಗುಲಕೀದು ಬೇಗದಿ ತೆರಳಬೇಕು ಹರುಷವಾಗಿತು ನಿಮ್ಮನು ಕೆಡು ಆ ఏ పల గురుమట్టకు నిక్లిన తూందు నిక్ల పాతేర్దు పోపినాలియాನ ಆನ ಇನಿತ್ತ ದಿನ ಪಾರೊಂದು ಬತ್ತೆ ನಿಕ್ಲಿನ ತೂವೋಡುಂದು ಆತ ಮಾತ್ರ ಒಂಜಿ ವಿಶೇಷವಾಗಿ ಒಂಜಿ ವಿಷಯ ಪಂಡ್ರ ಸಲದು ಯಾನ್ ಪಾರೊಂದು ಬತ್ತಿನಾಲಿ ನಿಕ್ಲ ವಿದ್ಯಾಭ್ಯಾಸ ಕಲ್ತದಾಂಡ ಐಕೋಸ್ಕರ ಕಾಳಭೈರವೇಶ್ವರನ ದೇವಸ್ಥಾನದಲ್ಲಿ ತಂದು ಪೋವೋಡು ದೇವನ ದರ್ಶನವಂತನ ಎಡ್ಡಾಪುಳು ಹಿರಿಯಕ್ಕಳ ಪಂತನ ಐಕೋಸ್ಕರ ಆಯ್ನತ್ ಬೇಕು ನಿಕ್ಲಿನ ರಡ್ಡಿ ಜನಲ್ಲ ಕಾಳಭೈರವೇಶ್ವರನ ದೇವಸ್ಥಾನದಲ್ಲಿ ತಂದು ಪೋವೋಡು ಪಂಪನ ಉದ್ದೇಶ ಒಂದು ಬತ್ತಿನಾಲಿ ನಮ್ಮ ತಡಮನ್ಪುಡು ಸರಿಯಾದ ಆಯ್ನತ್ ಬೇಗ ದೇವಸ್ಥಾನ ಪೋಯ ಬಲಿ ಬಲಿ ಕಾಲಭೈರವನೇ ನಮೋ ನಮೋ ಕಾಲಭೈರವನೇ ನಮೋ ನಮೋ ಕಾಲ ಕಾಲನೆ ಕಾಲ ನಮೋ ನಮೋ ಕಾಲನ ಜಯಿಸುತ್ತ ಲೀಲೆಗೆ ತೋರಿದೆ ಪಾಲಲೋಚನ ಪಾಲಿಸೋ ಜಯ ಜಯ ಶೇಖರನೇ ಶೇಖರ ನಮ್ಮ ದೇವಸ್ಥಾನಕ್ಕೆ ಆಯ್ನಾತ್ ಬೇಗ ಬತ್ತ ದೇವಸ್ಥಾನವು ಲೈ ಪೋದಾಂಡ್ ದೇವನ ದರ್ಶನ ಮಲ್ತದಾಂಡ್ ಪೂಜೆನ ಮಲ್ತದಾಂಡ್ ಆಯ್ನಾತ್ ಬೇಗ ನಮ್ಮ ಇಲ್ಲಡೆ ಪೋಯ ಎಂದಿನ ಅತೆಯ ಬರುತ್ತ ನಾಗಣ ಮುಂದೆ ಮನದಲ್ಲಿ ಶಿಲೆಗೆ ಆತನು ತದ ಜಲಗ ಅಭಿಷೇಕ ಗೈಯುತ್ತಾಗ ಹೂವನಿರಿಸಿ ಆ ರಡ್ಡ ಕಲ್ಲಲ್ಲಿ ಕೈ ಮುಗಿಯೇ ಅಭಿಷೇಕನ ಬಲ್ತೆ ಪುರ್ಪುರದಿಯೇ ಇದು ನಿತ್ಯದ ಕಾರ್ಯ ಆ ಕತ್ತಲೆ ಒಂದು ಎಪ್ಪಡುತ್ತ ಈ ಕತ್ತೆಗೆ ತೆರೆದಿದೆ ಪರಮ ಭಕ್ತಿಲಿ ಪೂಜೆಗೈಯುತ್ತವರಗಿದನು ಸ್ಮರಿಸುತ್ತ ದೈವ ಮಾಯ ಇರದೆ ಗಿರುಳಿನೊಳದು ಕನಸಿನಲ್ಲಿ ಕೊರಗಜ್ಜ ಮೈದಾರಿ ತರಳ ನೀನು ಪೂಜೆಗೈದ ಎರಡು ಶಿಲೆಯೊಳೇನ ಶಕ್ತಿ ನಿರತ ಬಿಗುದೋ ನಂಬಿಕೊಳ್ಳು ಮರೆಯಬೇಡವೋ ತರಳ వేతో ఉండు
ಈ ವಂಶದ ಕುಡಿ ಬುಳೆಯೊಂದುಲ್ಲ ಐನು ನಾಡನೆ ಬೋರಾದಿ ಬಿದರಡು ಮೂಡಾಯಿ ಮಾಡ ಮಾಡ್ದು ಬಿದಡ್ಲ ಆ ಜೋಕುಲು ಎಂಚಲ್ಲೇರು ದಾಲೆ ಬಂದನಿಗೆ ತೆರೀದಿಂದಣ್ಣಲ ಸತ್ಯಗತನಿಯಾನು ಮನ್ಪೆ ಒರಿಯನ ಕೆಕ್ಕಿಳ್ಳು ಕಪ್ಪುದ ಮಣಿತ ಮಾಲೆಂಡು ಬೊಕ್ಕೊರಿನ ಕೆಕ್ಕಿಳ್ಳು ಕಪ್ಪು ಮಣಿಟು ಒಂಜಿ ಮಣಿನ ಪಾಡ್ದು ಮಾಲೆ ಉಂಡು ಮೊಕ್ಲೇನ್ ತೂವೊಂದು ಪೋಲ ಮೊಕ್ಲೇನ್ ನಾಡೊಂದು ಪೋಲ ಅಕ್ಲೇನ್ ಲೆತ್ತ ಮತ್ತದು ಈ ಅರಸೊತ್ತಿಗೆಡು ಕುಲ್ಲಾಲ ಅಜ್ಜನ ನಮ್ಮಲ್ಲ ಅಜ್ಜನ ನಮ್ಮಲ್ಲ ಅಜ್ಜನ ನಮ್ಮಲ್ಲ ಆತ ಮನದಲ್ಲಿ ಅಚ್ಚರಿಯ ತಾಳುತ್ತಗ ಸ್ವಚ್ಛ ಮನದಲ್ಲಿ ಪ್ರಾರ್ಥಿಸಿದ ಅಜ್ಜ ಕೊರಗಜ್ಜ ಕಾಯೋ ಹೋಗು ಆ ಲಕ್ಕ ಮಗ ನಾಗಣ್ಣ ನಿದ್ರೆ ಮಲ್ಪಿನ ಪುರ್ತತ್ತೊಂದು ಅರಸು ಜೋಕುಲು ಇರುವೆರುಳ್ಳರು ಅರಸಪ್ಪೆ ಬೆದ್ದಿನ ಬಾಲೆ ಕಲ್ಲತ್ತವು ಯಾನೇ ಇಟ್ಟು ನೆಲೆಯಾದುಲ್ಲೆ ಮಗ ಪಂಡೆ ಯಾನೇ ಪುಣ್ಯವಂತಿ ಯಾನೇ ಭಾಗ್ಯವಂತಿ ದಾದ ಬೊಂಡ್ಲಾವಡು ಕರಿಯ ಮಣಿ ತನ್ನೂರು ಆರಟ್ಟು ಜೋಕುಲು ಪೂರ ಇಲ್ಲ ಎನ್ನೊಂದು ಬಿದಾಡುವ ಮಾಡಿ ಈ ಪ್ರೇತ ನಂಬುತ್ತ ಈ ಕಟ್ಟೆನು ನೋಡ್ತದೆ ಅಸರ ಒಂದುಂಡು ಬಾಜಲು ಏರಳು ಮತ್ತೆ ನೀರು ಕೊಡ್ಲಪ್ಪ ಬಯದು ಕಡಲು ಸುಂದರ ಅದು ಮನದಲ್ಲಿ ಕೈಡಳು ಸುಂದರಾಗನ ಪ್ರೇಮ ಮನದಿ ಮೂಡಲು ಕುಂದರಾಂಗನೆಯು ನಾಚಿಕೊಳ್ಳುತ್ತ ಕುಂದರಾಂಗನೆಯು ನಾಚಿಕೊಳ್ಳುತ್ತ ನಿಂದಳು ಕುಸುಮ ಕೋಮಲೆ ನಿನ್ನ ಕುಸುಮ ಕೋಮಲೆ ನಿನ್ನ ರೂಪು ಯೌವನ ವಶವಾದೆ ನಾ ವಶವಾದೆ ಉಸುರು ನಿನ್ನಯ ಮನದಾಸೆಯುಗೇನಿದೆ ಉಸುರು ನಿನ್ನಯ ಮನದಾಸೆಯುಗೇನಿದೆ ಹೊಸರುಗೊಳ್ಳದೆಲ್ಲೆ ಬಾಲೆ ಕುಸುಮ ಕೋಮಲಿ ನಿಂತ ರೂಪು ಕೆಂಪಲಗಿದು ವಶವಾದೆ ಚಿರುವೆ ಭಾರಿ ಪರಿಮಳಗೆ ಅಂಚನೆ ಭಾರಿ ಪರ್ಲದ ಪೊಣ್ಣು ಈ ಕಾಡದಾದಿಡು ಏನನ್ನು ನಡೆದಿಲ್ಲ ದಾದ ಭಯಕ್ಕೊಂದಿಲ್ಲ ಕಾರಡು ದಾನು ಗಿಚ್ಚದಿಲ್ಲ ಏನನ್ನೇ ತೋದಿಲ್ಲ ವಾ ಪುಣ್ಯೇ ಈ ಏರು ಕೊಲ್ತಾಲು ನಿನ್ನ ಅಪ್ಪ ಮೇಲೆ
ಯಾನಿ ಕಾಡುದಾಲು ಕರಿಯನ ಮಗಳು ಕಾಮಿನಿ ಪಂದು ಪುದರ್ ಕಾಡದ ಪಣ್ಣು ಭಾರಿ ಪುರ್ಲದ ಪಣ್ಣು ಎನ್ನ ಜೀವನಡು ಯಾನು ಮನಿಮೇಂದ ಆವಡುದು ಅಂದ ಚಿತ್ರ ಪಣ್ಣುನೇ ಆವಡು ಯಾನು ಮನಸ್ಸು ದುಮ್ಮೆ ನಿಶ್ಚಯ ಬಲ್ತದೆ ಐಕ್ ಬಿಡದು ನೀನೊಂಜಿ ಪಾತ್ರ ಕೇಳುವೆ ಎಂಚ ಏನ ನೀ ಒಲಿದ ಮತ್ತ ಹಬ್ಬ ಅಂದ ಅಂಡ ಎನ್ನ ರಟ್ಟು ಕೈಲ ನಿನ್ನ ಅರಾದ ಪತ್ತೊಡನಿಲ್ಲ ಬಜಿ ಹಡಪ್ಪೆ ಜಾತಿದೆ ಎನ್ನೊಚ್ಚಿ ಯಾನು ಒಂಜಿ ಊರ್ದೆ ಮಲ್ಲ ಮನೆತನದಾಯಿ ಪುದರ್ ಪಟ್ಟದ ಮನೆ ಮುಲ್ಕಿದ ಸೀಮೆ ನಾ ಅಲ್ತ ದಳಪತಿ ಆದುಲೆ ಓ ಪುಣ್ಯ ಈ ದಾನೋ ಪರಡು ಎಂಚ ಆತುರ ಹುಚ್ಚಿ ಆ ಒಂಜಿ ಮರ್ಯಾದೆ ಬಿಡುದು ಎಂಚ ಪಾತೆರಡು ಅವು ಪಡ್ಚಿ ಎರಡು ಎಂಚಲ ಪಾತೆರಡು ಎಂಚ ಮನಸ್ಸು ಪಾತೆರಡು ಈ ಪಾತ್ರೆ ಬೇಡವೆನಲು ಎನಗೆ ಮನವು ಬಾರದು ಬೇಡಗೆನಗೆ ಗೆನಲು ಮನವು ಬಾರದು ಮನವು ಬಾರದು ಆ ನನಗೆ ಮನವು ಬಾರದು ಬೇಡವೆನದು ಎನಗೆ ಮನವು ಬಾರದೀಗಲು ನೋಡಿ ಜನಕ ಕಳಿದ ಭೇದ ಬೇಡಲೇನದು ನೋಡಿ ಜನಕ ಕಳಿದ ಭೇದ ಬೇಡಲೇನದು ಗಾಢ ಪ್ರೀತಿ ಉಕ್ಕುತಿಗುವುದು ಕಾಮರೂಪನೇ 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 ಆಡಿಕೊಳ್ಳುವರೇನು ಜನರು ಎಂಬ ಭಾವನೆ ಎಂಬ ಭಾವನೆ ಎಲ್ಲ ಮನಸ್ಸೋತು ಪೋತೆ ಅಂಚಾದ ಈರ್ನ ಪಾತ್ರಕ್ಕೆ ನನಗೆ ಎಂಕ್ಲ ಮನಸ್ಸಿಗೆ ಬಾರಿ ಸಂತೋಷ ಅಂಡ್ ಈರ್ ಪಣ್ಣ ಚಿತ್ತನ ಪಾತ್ರ ನಿನ್ನ ಮದಿಮೇವರ ಮನಸ್ಸುಂಡಿ ಎಂಕ್ ನಿನ್ನ ಮನಸ್ಸು ನಿನ್ನ ಮನಸ್ಸದ ಭಾವನೆ ಪನುಲ್ಲ ಪನ್ಪ್ರಿನ ಪಂಡರ್ ಯಾನಿ ಕಾಡುದಾಲೆ ಪುದರ್ ಕಾಮಿನಿ ಪಂದ್ ಅಂಚ ಬಂದು ಈರೇನು ತೂನಾದ ನಾಗಣ್ಣೆ ಕಾಮಿನಿ ಒಂಜಿ ಊರ್ದ ಅರಸುಲು ತೂನಗ ಮನಸ್ಸಿಗೆ ಬಾರಿ ಸಂತೋಷ ಅಂಡ್ ದಾದ ಬಂದ್ಪುಡು ಪಲ್ಲೆ ಅರಸು ಲೆಕ್ಕನೆ ಅಂಡ್ ತೂದಾನ ನಾನ್ ಪಣ್ಣಾತಿ ಈನ ರೂಪ ಈನ ಪಾತಿನ ಚಿತ್ರ ಶೈಲಿ ಈರ್ನ ಗುಣ ನಡಕು ನಿನ್ ಪೂರ ತೂದಾನಾಗ ಈರನೇ ಮದಿಮೆ ಆವಡ್ಕೊಟ್ಟು ಆ ಶಂಕಲ ಉಂಡು ಅಂಡ್ ದಾದ ಬಂದ್ಪುಡು ಪಲ್ಲೆ ನೀ ಕೋರಿದ್ದಾನ ಸುವಿ ತರಟುಂಡು ಕಾಡು ಇಟ್ಟರೆ ಅದೊಂದು ಕಾಡು ದಕ್ಲಸ ಅಂಚ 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 ಬಂದು ಎನ್ನ ಅಮ್ಮೇರು ತೀರಿ ಬುಕ್ಕ ಎಂಕ ದಿಕ್ಕು ದಿಸಿ ಏರ್ಲಿಜ್ಜಿರು ಎನ್ನ ಅಜ್ಜಿರು ಮಾತ್ರ ಇಪ್ಪುನು ಮಾರಿ ಪೊರ್ಲ ಅರಿಗೆ ದಾದಂದ್ಲ ತೆರಿಯುಜಿ ಅಂಚ ಬಂದು ವಿರೋಧ ಅನ್ನು ಮಲ್ಪಿನಕ್ಕೆ ಏರ್ಲಿಜ್ಜಿರು ಅಂಚ ಬಂದು ಎಲ್ಲ ದಿನಕ್ಕೂ ಈ ಕಾಡದ ಜನಕ್ಕುಲು ಊರು ದಕ್ಕಲು ದಾದಾಂಡುಲ ಪಂಡದ ತೆಲಿಪಿರುತ್ತುವುದು ಊರು ದಕ್ಕಲು ಸಾವಿರ ಬೇರು ಎಂಕ ಯಾವು ನಿಕ್ಕ ಯಾನಾವು ನಾಂಡ ಊರು ದಕ್ಕಲು ಅಂಚ ಬಂದು ಎಂಕ ಈರು ಧೈರ್ಯದ ಪಾತಿರ ಪನು ಊರು ದಕ್ಕಲು ಮನಸ್ಸು ಬಂಡನು ಮೂಕು ಮುಟ್ಟ ಮನಸ್ಸು ಮಲ್ತು ಬಿದಾಡುವರು ಬಕ್ಕದಾಲಜ್ಜಿ ಬಕ್ಕ ಸಂಸಾರ ಮಲ್ಕೊಂಡು ಮನೆ ಮಲ್ಕೊಡು ಅಂದು ಈರು ಧೈರ್ಯದ ಪಾತಿರ ಪಂಡರು ಎಂಕ ನಂಬಿಕೆ ಬರಡತ್ತ ನಿಕ್ಕ ನಂಬಿಕೆ ನಂಬಿಕೆ ಬರಡ ನಂಬಿಕೆ ಬರಡ ಭಾಷೆ ಕೊರಡು ಭಾಷೆ ಭಾಷೆ ಹೆಚ್ಚ ಕೊರಡು ಕೈ ತಟ್ಟದು ಕಾಡದಲ್ಲ ಅಲ್ಲ ಬಾರಿ ಸಂಸ್ಕಾರ ಭಾಷೆ ತೊಗೊತ್ತ ಇನ್ನು ಅಮ್ಮೇರು ಪೂರ ಕಲ್ಪದೆ ಕೈ ಕೈ ಎದುರು
ಅಂದ ಯಾನು ಮದಿಮೆಂದ ಆಪುಂಡ ನೀನಾನೇ ಅವನಲ್ಲಿ ముక్కులు మూలే ఇచ్చారా ఈ పన్నోడ్చాండా అందే ఆనంజో ఇచ్చాను ఏ పొరుతు ఇల్లనే బతుదు అన్న కైటు బతుందులరత ఇదే నాది ఆపుజ దై జమల్ తరీరు కొంచెం ఆనంజో పొన్నన కై బతుని ఇయ్యేది కేనరే నాయన ఆల మిగ్గి ఓ మిగ్గి అందు పలయాత్మన సూర్య బర్దే కెర్పోయి ఇచ్చి నలంత బర్తన సూర్య బాడి దై జమల్ తి అలే దారే ఇందా ఇందు ఎంక్ల అలెగ్ల ఇప్పున పాతేరు అంద ಜೋಕುಲು ಮತ್ತೆ ಬರ್ರವಲ್ಲಿ ದಾ ಮುಚ್ಚಿರು ನಿಬ್ಬ ಎಡೆಟ್ ಬತ್ತನ್ನಂಡ ದಾದಾ ಅಲ್ಪ ಏ ಬೆಟ್ಟು ದಿನ ಬಂತು ಕಬ ಕೊರಳೊಳಿರುದೆಯ ಕರಿಗದಾರವ ನೋಡಿ ಅರಿತನು ನಾಗಣ್ಣನು ಪುರದುಳ್ ಮೆರೆಯುವ ದುರುಳ ವಿಕ್ರಮ ತಾನು ತೋರಿಸಿದ ನಿಮ್ಮನೈದು ಏರ್ ಮೋಲ್ಲ ಸಮಾಧಾನ ಮೆಗ್ಗೆಲಕ ಅಂದದೆ ಕಾಮಿಂಗ್ ಮುಕ್ಲು ಮುಲ್ತಕ್ಲಾ ಅಂದ ಇಂಕ ಪನ್ನೇರೆ ಮರತ್ತಿ ಹೋಯಿ ಅಂದ ಮುಲ್ತಕ್ಲೇನಾ ಅಜ್ಜಲ ಮೆಗ್ಗೆಲಕ ಉಲ್ಲ ಇಂಕ ಗಟ್ಟಿ ಆ ನಾಲ್ ಕಾಡು ಜನಕ್ಲೆ ಜೋರ್ ಬಂತ ಕೇನ್ನಗ ಪನ್ಪಿನ ಪಾತಿರ್ನೆ ಬೇತೆ ಅಕ್ಲು ಕಾಡು ತಿಕ್ಕಿನಕ್ಲು ಏರೋ ಕಂತು ನಡ್ ಜನ ಕೊರಿಯರಪ್ಪ ಅಕ್ಲೆಗೆ ಕುದರ್ದಿತ್ತು ತಾಂಕೊಂದು ಬರ್ತೀನಿ ಮುಲ್ತಕ್ಲು ಹತ್ತಪ್ಪ ಅಕ್ಲು ಎಂದು ಬಂಡೇರಿ ಅಂದ ನಮ್ಮಲ್ಲಿ ಅಡಾಯ್ತು ಅಕ್ಲು ಬೊಬ್ಬೆ ವಾಟ್ ನೆಂಚ ಅಡೆಗೆ ಇಂಕ ಅಂದಾಜಾಂಡ್ ಜೋಕ್ಲೆ ನಿಕ್ಲು ಕಾಡ್ದ ಜನ ಕುಲತ್ತು ನಿಕ್ಲ ಕಂಟೆಲ್ ಇಪ್ಪುನದಾದ ಒಂಜಿ ಕರಿಯ ಮಣಿತ ಸರ ಬೊಕ್ಕೊಂಜಿ ನೂಲುಡು ಕಟ್ನಿ ಒಂಜಿ ಮಣಿ ನಿನ್ನ ತೂನಗ ಅರ್ಥ ಅಂಡು ಎನ್ನ ಜೀವನದ ಸಾಧನೆ ಯಾನ್ ಬಿದಾಟ್ನ ಉದ್ದೇಶ ಒಂದು ಪೂರ ನೆರವೇರ್ದು ಕೈಗೂಡುದು ಬತ್ತನವಾಗ ಜೋಕ್ಲೆ ನಿಕ್ಲಿ ಕಾಡ್ದ ಎನ್ನ ಅರಸು ಮುಲ್ಕಿದ ಅರಸುಲ್ಲ ಜೋಕುಲ್ ನಿಕ್ಲು ಅರಸು ಜೋಕುಲ್ ನಿಕ್ಲು ಈ ಮೂಲು ಬುಲೆಪ್ಪುನ ಜೋಕ್ಲತ್ತು ಮೂಲಿಪ್ಪುನ ಜೋಕ್ಲತ್ತು ಅರಮನಡಿ ಪೊಡಾಂಡು ஐயா எங்களை அரசியல் வந்து இரு பண்ணதில்லாரு அப்ப எங்களை அப்பமே உள்ளேரா ಇತ್ತೆ ನಕ್ಲ ಓಲ್ಲೇರಿ ಅಕ್ಲೆ ಸೂಡೋನ್ ಆಸೆ ಎಂಕ್ಲೆ ಅವನು ಅಪ್ಪಮ್ಮನ ಯಾನ್ ರಕ್ಷಣೆ ಮಾಡ್ತದು ಒಂದು ನಿಗೂಢವಾಯಿನ ಜಾಗದ ರಕ್ಷಣೆ ಮಾಡ್ತದು ಇವೊಂದೆ ಅಂದೆ ದುರ್ಡಾಯಿನ ವಿಕ್ರಮೆ ಮಹಾಮಂತ್ರಿ ಆಯ ಮಲ್ಲ ಕಟುಕೆ ಆಯೆ ನಿಕ್ಲು ಪುರು ಬಾಲ್ಯ ದಿಪ್ಪನಗ ನಿಕ್ಲೇನು ಕಾಡಿಗೆ ಕಟುಕೆಯನ್ನ ಕೈಟ್ಟು ಕಡಪುಡಿ ಅಂದ ತಾನು ಕೊರಗಜ್ಜ ದೇವರು ಕಣ್ಣು ಬುಲಾಯರು ಕನಟ್ಟು ಎಂಕವತ್ತು ಪಂಡೇರ್ ಮಗ ಜೋಕುಲು ಆ ಜೋಕುಲು ಜೀವಂತ ಉಳ್ಳೆರು ಕಟುಕೆ అయిన ವಿಕ್ರಮದಾತ ಬಲ್ತಿ ನಿಕ್ಲ ಬದಲ್ಗ ರಡ್ಡು ಕಲ್ಲು ಗುಂಡುನು ದೀತೆ ಆ ಕಲ್ಲು ಗುಂಡುಗು ದಿನೋಲ ಅಪ್ಪೆ ಪೂ ನೀರು ದೀದು ಕೈ ಮುಗಿಯೊಂದು ಎನ್ನ ಜೋಕುಲು ಒದಗಾಲಪ್ಪ ಪಂಡದು ನಟ್ಟೊಂದಿತ್ತು ಬರ್ತು ಕರೆಕ್ಟ್ ಹೊತ್ತು ಇಂಕ ಕೊರಗಜ್ಜೆ ಪಂಡ ಪಾತಿರ ಜೋಕುಲು ಉಳ್ಳೆರು ಆ ಜೋಕುಲೆ நடந்து போல நாகண்ணா ನೀ ಕೆಟ್ಟಾಪುಂಡು ಕರಿಯಮಣಿಲ ಸರಳ ಜೋಕುಲ್ನ ನಾಲ್ದುಂಡು ಯಾನೆ ಕಟ್ಟಿನಾಯ ಪಂಪನ ಅಭಯ ಇಂಕಾಂಡು ಆ ಪ್ರಕಾರವಾದ ಮೂಡಾಯಿ ಮೋನೆ ಪಾಡ್ದು ಯಾನ ಬಿದಾಡ್ನೆ ಜೋಕುಲೆ ಈ ಪೊರ್ತುಗು ನಿಕ್ಲು ತಿಕ್ಕ್ಯಾರು ವಾರಿ ಪೊರ್ಲಾಂಡು ನಿಕ್ಲು ಮೂಲಿಪ್ಪುನತ್ತು ದುರುಳೆ ವಿಕ್ರಮೇವಳು ಬೇರೆ ಒಂದಿಲ್ಲ ಬಿದಾಡುಗ
కొరగజ్జన్న అబ్బాయి ఈ రాణి పెద్దిన కళ్ళత్తు రెండు జోకులనే పెద్దది ఆ రెండు జోకులు ಕಾಡು ಬುಲೆಂದಿದ್ದೇವೆ ಕೊರಗಜ್ಜ ಪನ್ನ ಪಾತ್ರ ಪ್ರಕಾರವಾದ ಆ ಕರಿಯಮಣ್ಣಿನ ನೂಲ್ನ ನಾಡೊಂದು ಆ ಜೋಕ್ಲೆ ನಾಡೊಂದು ಪಿದಂಡಗ ಆ ಜೋಕುಲು ತಿಕ್ಕಿರಲೇ ಇಲ್ಲ ಕಲ್ಲದ ಕೊಡಿಕಲು ಅಮ್ಮ ಇಲ್ಲ ಜೋಕುಲು ಅಮ್ಮ ಯಾರ ಕಲ್ಲ ಬೆಂದಿಲ್ಲ ಅಂತ ಯಾರ ತೂಪುರ ಉಪುರ ಸತ್ಯನ ಅಲ್ಲಮ್ಮ ಇಲ್ಲ ಜೋಕುಲು ನಾಗಿರುತ್ತೆ ಕಷ್ಟದ ಕಾಲ ಕರೆಯುಂಡು ಸುಖದ ಬಲ್ಪು ತೋಚೊಂದುಂಡು ನಮ್ಮ ಜೋಕ್ಲು ನಂಗೆ ತಿಕ್ಕಿಯರಿ ರೆಕ್ಕು ಮಾತ ಕಾರಣ ನಾಗಣ್ಣೆ ಹಂಗ ಈ ಜೋಕ್ಲೇನು ದೂರ ಮಲ್ಪೆರೆ ಕಾರಣ ಅತ್ತತ್ತಿ ಆಯನ ಒಟ್ಟಿಗೆ ಇರ್ತದೆ ಆಯನ ಚೇಲೆ ಆದಿತ್ತಿನಾಯಿ
ఆయన ತರೇಕಾಕದ ಕೆರಿಯತ್ತ ಎಂಚಿನ ಮಜಾ ಜೋಲ ಜೋಲ ಆಂದ ಮಲ್ಲಾಕ್ಲೇನಂತ ಲೆಕ್ಕರೆ ಬುಕ್ಕಾಯ ಬೋಜಿ ಅತ್ತ ಬೋಜಿ ಅಂದೆ ಆಯ್ತು ಆ ವಿಕ್ರಮನೊಟ್ಟಿಗೆ ಏತೆಟ್ಟಿದ್ರೆ ಅಂದೆ ಬುಡ್ಚಾಯ್ನವೇ ಪಣ್ಣೊಂದು ಬುಡ್ಚಾಯ್ನವೇ ಮಲ್ತೊಂದಿತ್ತಿನ ಆ ನುಪ್ಪು ನೀರು ಪಾಟ್ಲಿಕ್ಕೆ ಯಾರು ಕೆಂದು ವಾ ಒಂಜಿ ನರಮ್ಮನಿ ಕೆರಿಯದ ಕಾರಣ ಉಂಟು ಇತ್ತ ಮಲ್ಲ ಮಗೆ ಎದುರು ಉಂಟುಲ್ಲ ಬಾಲೆ ಎನ್ನ ಮಗೆ ಅಂದ ಪಣದ ಲೆಕ್ಕ ಕೋಪದ ಕೈ ಬುದ್ಧಿ ಕೊರಿಯರೆ ಬಲ್ಲಿ ನಾನಲ್ಲ ಬದುಕುನ ಬುದ್ಧಿ ಅನಿಕ್ ಐಸೈತೆ ಏನನ್ನು ಮಗೆ ಬಂದದ ಬದು ಪಿನ್ನೊಂದು ದಾದ ಅಂದು ಎಂಚಿನ ದಾದ ಬಡ್ಡ ಏಳು ಸರ್ತ ಅಂತ ಹೇಳ್ತಾ ಕೂಡ ఆయన పాతదిలే సురుకు ఏమంటే అయ్య హాక్యం లేని తీరోడు ಆಯ ದಾದಾದ ಪಂಪಿ ಇಜ್ಜಿಯ ಕೇಳೋಣಿಗೆ ಪಿನ್ನೊಣಿಗೆ ದಾದ ಕಣನೀರು ತೂನಗ ಎಂಚಿನೋ ಸತ್ಯ ದೆಂಗುದುಂಡು ಅಂದ ಎಂಚಿನ ಪನ ಈ ತರ ಉಂಟು అబ్బే ఈ అరమణిత చాకిరిదే ఆయన స్వరూపినికిలో ఒక్కెళ్ళ ಅಂದ ಅಂದು ఆ చీరಲ್ಪ భోజే పడదు మంత్రుడు సేరుడు దయగొత్తుండే ఎన్న కైపత్తిన బడిది ఆ బాలದ ಅಪ್ಪೆ ಹೂ ಮಾರೊಂದು ಅರಮನೆಕ್ಕ ದಿನ ಬರ್ತದ ಪೂಗೊಳು ನಿಂತಿರ ದೈವ ದೇವರಿಗೆ ದೀಲೆ ಬಡ ದಿನಕ್ಕೊಂಜಿ ಕಥೆ ಬರಪ್ಪಿ ಈ ಬಾಲೆ ಅದ ఆయన పోతుంది ಸ್ವರೂಪ ಈ ಬಾಲೆ ನಿಕ್ಕು ಬದುಕುನ ಸಾಧಿ పోడంటే ಬೇತ ಕಾರಣವನ್ನದು ಅಮ್ಮೆ అబ్బే ఆయన బాయి ముచ్చార ಒಂಜೇ ಉತ್ತರಂಡ ಆಯ ಯಾನ ಇನಿ ಮುಟ್ಟ ನಮ್ಮೊಂದು ಬತ್ತನ ಕೊರಗಜ್ಜನ ಆಜ ಆಯ ಬಾಯಿ ಮುಟ್ಟಿ ನನ್ನ ನನ್ನ ಪಾತೆ ರಜ್ಜಿ ಅಪ್ಪೆ ఆయన ಅಪ್ಪೆ ಎನ್ನ ಕೈ ಪತ್ತಿನ ಬಡಿದಿ ಪರಿಮಳ ಈ ಊರ್ದ ಮಂತ್ರಿ ಇತ್ತೆ ಮಣ್ಣು ಮುಕ್ಕುದು ಪೋಯತ್ತಿ ಈ ನಾಳೆ ಪನಿ ನಾಳೆ ಮಗುರ್ಜಯ್ಯ ಪನಡೋದು ಬರೋಡಕ್ಕ ಚಂದ್ರ ಬಲ್ತದೆ ಎನ್ನ ಕೈ ಪತ್ತಿನ ಬಡಿದಿನಿ ಈ ಲೋಕನು ಬಿಡ್ದು ಪರಲೋಕ ಸಂದೈನ ಚಿತ್ರ ತೆತ್ತ ಪಾಟೆ ಅಯ್ಯ ಮಂತ್ರಿ ಆತು ಮಲ್ಲ ಕಟ್ಟು ಕೆತ್ತ ಆತು ಬರ್ತದಾಗ ಮೂಜೆರ ತಿಂಗೊಲ್ದ ಬಾಲೆ ಪುರುಬಾಲೆ ఆయన బగేను బూటోడు పడ్డది నాగబరుడు తిక్కిన చెత్తన బాలేందు ఆయన సొల్లపడ్డది ఆయనటుకు సేరొందు ఈ బాల నీద కారము తెలుగు ఈయన మట్టెలుగు పడే దయగొత్తుండే అಪ್ಪೆದಾಂತಿನ ಬಾಲೆ ಪಡಿಪಿದ ఆయన ಬಲ್ಲಿ ಒಂದು ಸತ್ಯ ಸಂಗತಿ ಅಪ್ಪೆಗೆ ಅಪ್ಪೆದು ಅಮ್ಮಗೆ ಅಮ್ಮಾದ ನಿಕಲ ಸಾಂಖ್ಯರ ಅರಸುಲ ಇದು ಪೂರ ಸುಳ್ಳು ಇಜ್ಜಿಯ ಸುಳ್ಳು ಪನೋಡಿ ಪೊರ್ತುಡು ಆಯ ಬಣ್ಣಗ ಅಂದಾಜ ಪೂಜ ಇಟ್ಲು ಒಂದು ಸಾಕ್ಷಿ ಬೇರೆ ಕುತ್ತದು ಕೇರಳ ನಮ್ಮ ಐಕ್ ಬಡ ಸುಳ್ಳು ಅಂಪಿನಿ ಈ ಪನಯ್ಯ ಬಕ್ಕಂಜಿನ ಸಾಕ್ಷಿ ಅದೊಂದು ಸಾಕ್ಷಿ ಇಂಚಿನೊಂದು ಸಾಕ್ಷಿ ఆయన ಬಲತ ಕೈಂದುಲೆಗೆ ಬಲತ ಕೈ ಎಡ್ಡೆಂಡು ಐಟ ತೆಗೆದ ಮಟ್ಟ ತಂಕ ತೋಜಿಪ ಅಲೆ ಇಂದು ಕಡಗ ಮಂತಿರ್ನ ಕೈಟಿತ್ತನ ಕಡಗ ಆಡಿದ ಪೊರ್ತುಡು ರಟದು ಪೋಯಿನ ಆ ಬಾಲದ ಕೈಟು ದಿಯೊಂದೆ ಓ ನಿನ್ನ ಅಮ್ಮೆ ಪನ್ಪನವು ಸತ್ಯ ಎಂಕಂದಾಜ ಪೂಜಿ ಮಲ್ಲ ನಿಕ್ಕ ಅಂದಾಜಾಗಿಲ್ಲ ಮಲ್ಲ ಕಡಗ ಏರ್ಲ ಬಾಡು ಎಲ್ಲ ಹೂ ಆರ್ಲ ಬಾಡ್ಬೇಕು ಅಯ್ಯ ಎನ್ನ ಉಡಲ್ದ ಆಸೆ ಈತೆ ಇತ್ತಿಡಿ ಒಂಜ ಎನ್ನ ಪೊಡಿದಿನ ಕಾಟೋಡು ಪುನನದು ಇದು ఆయన పొగని ఎంకతు ఓడదు ಒಂಜಿ ಆಸೆ ಎತ್ತಡಿ ರಟ್ಟನೆ ಆಸೆ ಈ ನಾಗನೆ ಎನ್ನ ಬಾಲದ ಕೈಟೆ ಆನ ಕೆಕ್ಕಿಲ್ನ ಕಡಪಾದು ಒಂಜಿ ಬೊಟ್ಟ ನೆತ್ತೆರು ಪರ್ದು ಆನ ಅಪ್ಪೆಗೆ ಎನ್ನ ಕೈ ಪತ್ತಿನ ಬಡಿದಿಗೆ ಆತ್ಮಗೂ ಶಾಂತಿ ಕೊಡಬಾರ್ದು ಉಡಲ್ದ ಆಸೆ ಎತ್ತಡಿ ಮೂಜನೆ ಆಸೆ ಅಯ್ಯ ಯಾನು ಇಮ್ಮೆನ ಅಪ್ಪೆ ಎನ್ನ ಕೈ ಪತ್ತಿನ ಬಡಿದಿನಿ ಕಾಟಗೂ ತರ್ಕೊಂಡು ಬಡಗ ಮಾನಸಿಕವಾದ ಎಂಚೆತ್ತೇನ ಅಂಚೆನ ಪೊರ್ಲುಡ್ದು ಓಡಿದಿತ್ತది అంటే కడేత ಒಂಜಿ ಆಸೆ ಎತ್ತಿನೆನ್ನ ಹಾಗೆ ಎನ್ನ ಕೈಟೆ ಮರಣ ಪಡದು ಯಾನ ಅಪ್ಪಿನ ನಂಬಿನ ಅಪ್ಪೆ ಕೂಡಿ ಎತ್ತ ಇರತ್ತೆ ಅಡಿಗೆ ಪೂ ತಪ್ಪು ಮಲ್ತೇನೆ ಮಲ್ಲೆ ಅತ್ತೆ ಕಷ್ಟ ಸುಖ ಇಂಚಿತ್ತ ನಾವು ಮಾತನಾಡಕೊಂಡು ಪ್ರಪಂಚ ಪಂಡ ಅಂಚನೆ ಅತ್ತ ಮಾತೆರ್ಲ ಒಂಜೆ ಲೆಕ್ಕ ಇತ್ತಂಡ ಲೋಕ ವ್ಯವಹಾರ ನಡಪರೆ ಉಂಡ
అండ వంజి నీకు వరిన శేషాయుష్యుడు ఎడ్డెందు నువ్వు మలుతుంది ఎడ్డెందు నువ్వు పండుదు పొరలుడు బతుకోడు ಆ ತೆಟ್ಟು ಮುಗಿಪುನತ್ತೆ ಈ ಪೊನ್ನನ ತುದಾನಗ ಮೊಲಟ್ಟದನ ಪಿನಿತ ಅನುಮಾನ ಅಕ್ಕ ಅಕ್ಕ ಬಂಡ ಅಕ್ಕಲ್ನ ಆಶ್ರಯ ಈ ಅಂಚೋಡೆ ಒಂದು ನಿಂಚುವಲ್ಲ ಮುಗುಳಿನ ಗುಟ್ಟು ಅರಸುಲೆ ಕಾಡ ತಾತಿನ ಬನ್ನಗ ಈ ಪೊಣ್ಣೆಗೆ ಪರಿಚಯ ಕಾಮಿನಿ ಇಂದು ಪುದರ್ಗೆ ಕಾಡ ಪೊಣ್ಣು ಕಾವು ಒಂದು ಯಾನು ನಿಗಂಟು ಮಲ್ತೊಂದು ಬೈತೆ ಏನನ್ನ ಎನ್ನ ಮಿತ್ತು ಮನಸ್ಸಾತು ಎಂಚ ಆಕ್ಷೇಪ ಇಜ್ಜಿ ಒಂಜಿ ಪ್ರಕರಣ ಗಂಡಲ ಶುಭಾಂತ ಅವಡು ಅಂಚ ಅಂಡ ಶುಭಸ್ಯ ಶೀಘ್ರ ಅಲ್ಲ ಎನ್ನಡ್ದು ಬೇಗ ಆಲೆಗೆ ಎಂಚ ಗೊತ್ತಾಂಡು ಮುಕ್ಲೆವುಲ ಇಂಚ ಮತ್ತ ಉಂಡು ಆಯುಷ್ಮಾನ್ ಭವ ದೀರ್ಘ ಸುಮಂಗಲಿ ಭವ ಅಜ್ಜಿಯಲ್ಲೇ ಕರೆ ತಗ್ಗ ಹೊರ್ಚಿ ಈ ತರ ತಗ್ಗ ಮದ್ಮೆ ದೊಂಪಡಿ ಏರು ಆಣ ಪೊಣ್ಣಾಗೆ ತರ ತಗ್ಗಾಬೆ ಆಯ ಜೀವಮಾನ ನೋಡಿದ ಮಗ ತರ ತರ್ಪರಿ ಜೀವನಾನುಭವ ಕಡಿಮೆ ಕಟ್ಲಾಗಿ ನೇ ಕೋಲಾರು ಅನಂತಪುರ ದಾಯಿ ಕೇಂಡ ಕೋಲಾರು ಯಾನ್ ಮೂಲೆ ಇಲ್ಲ ಅದಿನೇ ಹಂಡತ್ತ ಅಂದೆ ಮುಗಿಪುಗ ಅತ್ತೆ ಕೊಂಚ ಮಂಗಲಾರತಿ ಮಲ್ಪಡ್ತೀಯ ಅತ್ತ ಉಪಕ್ಕ ಮಲ್ಪುಗ ತಮ್ಮನದವನ ಸಾಯಿ ಬೊಕ್ಕ ಮುಗಿಪುಲೆ ಇರು ಹಂಡದ ಮುಗಿಪುಲೆ ಇಂಚಿನಲ್ಲ ಆವಡಿ ಕೊರಗಜ್ಜನದ ಒಟ್ಟು ಈತಮ ಆತ ಕಥೆ ನಡತಂಡು ಇಂಚಿತ್ತಿನ ಒಂಜಿ ಪುಣ್ಯತಮವಾದ ಕಥೆ ನೀರು ಕೇಣಿಬರೋ ಕೇಣಾವೇರೋ ಗೊಬ್ಬವೇರೋ ಗೊಬ್ಬಾವೇರೋ ಅಕ್ಲೆಗೆ ಮಾತ ನಮ್ಮ ನಮ್ಮಂದಿತ್ತಿನ ಆರಾಧ್ಯ ದೇವಿ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಎಡ್ಡೆ ಮಲ್ಪಾಡು ಪಂಡದು ನಮ್ಮ ನಟ್ಟೊಂದಿಗ ಸರ್ವೇ ಜನ ಸುಖನೋ ಸರ್ವಮಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣ ನಮೋಸ್ತುತೆ ಜಯ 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 ತು ನಮೋ ಜಯ ಜಯ ತು ನಮೋ ಜಯ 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 ಮಾತರಿಗೆ ತೋದು ನತ್ತ ಜಯ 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 ಮಾತರಿಗೆ ಪ್ರಿಯತನರಿ ಪುಟ್ಟ ಮನಿಗೆ ಕರ್ರಿಗೆಂದು ಧರಿಸಿದ ವರಗ ಪತಾರಗೆ ಸಿಂಹಗೆ ಮಂಗಳು ಜಯ ಮಂಗಳು ಮಂಗಳು ಸೌತಂಗರ ಶ್ರೀ ಮಹಾಗಣಪತಿಗೆ ಮಂಗಳವು ತನ್ನ ಪುಣೇಶ್ವರಿಗೆ ಮಂಗಳೋ ಜಗ ಮಗಳೋ ನಿತ್ಯ ಮಗಳೋ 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 ಇಂದಿನ ಶ್ರೀದೇವಿಯ ಸೇವಾದಾರ ಅಂತ ಭಟ್ಟಾಜೆ 10 ಸಂವತ್ಸರೆಯ ಶಾವ ದಕ್ಕಿತ್ತು ಬಿಡದಕ್ಕೆ